హలో ఫ్రెండ్స్, అన్నపూర్ణి కిచెన్ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಅನ್ಮೂಲು ಪೆದ್ದೊಲ್ದಿ ಮರ್ದು ಮಲ್ತೊಂದುಲ್ಲೆ ನೆಕ್ ಮನಾರ್ ಮರ್ದು ಪನ್ಪೆರು ಅತ್ತನ ಪೊಡಿ ಮರ್ದಂದ್ಲ ಪನ್ಪೆರು ತುಲೆ ಮನಾರ್ ಮರ್ದು ಏರ್ ಮಾತಾ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಬಟನ್ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಇಪ್ಪುಂಡು ಅವೆಲ್ಲ ಪ್ರೆಸ್ ಮಲ್ಪರೆ ಮರಪೊರ್ಚಿ ಅವೆನ್ ಪ್ರೆಸ್ ಮಲ್ತಡ ನಿಕ್ಲೆ ಅನ್ನು ಓ ವೀಡಿಯೋಸ್ ಅಪ್ಲೋಡ್ ಮಲ್ತಡ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ಬರ್ಪುಂಡು. ಇದು ತುಲೆ ಮುಲಿಯನ ಅರ್ಧ ಕಪ್ ಜೀರಿಗೆ, ಅರ್ಧ ಕಪ್ ಸಾಸಿವೆ, ಒಂಜಿ ಕಾಲು ಕಪ್ ಮೆತ್ತೆ, ಒಂಜಿ ಫುಲ್ ಕಪ್ಪು ಕೊತ್ತಂಬರಿ, ಮುಕ್ಕಾಲು ಕಪ್ಪು ಓಮ, ಒಂಜಿ ಕಪ್ ಎಡ್ಡೆ ಮುಂಚಿ ಬೊಕ ಒಂಜಿ ಕಪ್ಪು ಚೋಲಿದೈದಿನ ಬೆಳ್ಳುಳ್ಳಿ. ಯಾನು ಒಂದು ಮೂಜಿಗಡೆ ತಾರಾಯಿಗೆ ಸಾಮಾನು ಬೋಡು ಪನೊಂದುಲ್ಲೆ ಇತ್ತೆ ಮುಲ್ತುಲೆ ಒಂಜಿ ಕಿಲ ಕಪ್ಪು ಬೆಲ್ಲ ದೇತೊಂದೆ ನಿಕ್ಕುಲು ಬೋಡಂಡ ಓಲೆ ಬೆಲ್ಲ ತಿಕ್ಕಂಡ ಎಡ್ಡೆ ಅವು ತಿಕ್ಕಂಡ ಅವಲ್ಲ ಯೂಸ್ ಮಲ್ಪೊಲಿ. ಇಜ್ಜಂಡ ಕಪ್ಪು ಬೆಲ್ಲ ತಿಕ್ಕಿಜಿನ ಬೊಕ್ಕೊಂಜಿ ಬೆಲ್ಲಲ ಕೆಂಪು ಬೆಲ್ಲಲ ಯೂಸ್ ಮಲ್ಪೊಲಿ. ಇತ್ತೆ ಒಂಜಿ ಕಿಲ ನೀರುಳ್ಳಿ ಚೋಲಿದೆತ್ತು ದಿವೊಂದೆ ಬೊಕೊಂಜಿ ಅರ್ಧ ಲೀಟರ್ ನೆಯ್ಯಿ, ಊರ್ದ ನೆಯ್ಯಿ ಯಾನ್ ಇಲ್ಲಲೇ ಮಲ್ತ ನಾವು ಎಂಚ ಮಲ್ಪನೊಂದು ನಿಕ್ಲೆ ಆಲ್ರೆಡಿ ವಿಡಿಯೋ ಅಪ್ಲೋಡ್ ಮಲ್ದೆ ತೂಲೆವರ. ಒಂದು ಅರಿ ಬೊದುಲ್ಪದೀತೆ ಒಂಜಿ ಕಪ್ ಅರಿ, ಒಂಜಿ 4 ಕಪ್ ಬಜಿಲ್ ಬೊಕ್ಕ ಕಾಯಿಪೆರೆ ಅವು ಸಾಮಾನು ಪುರ ಕಡೆದೊಂಜಿ ಕಾಯಿಪೆರೆ ಉಂಡು ಐಕ್ ಮನಾರ್ ಮಲ್ಪರೆ ಎಣ್ಣೆ ತಾರೆದೆಣ್ಣೆ ಮೂಜಿಗಡಿ ತಾರೈ. ಫ್ರೆಂಡ್ಸ್ ನಿಕ್ಲೆಯಾನು ನೆಯ್ ಇಲ್ಲಲೇ ನಮ್ಮ ಏತ್ ಸುಲಭಡು ಎಂಚ ಮಲ್ಪೊಲೆಂದು ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ದೆ ಖಂಡಿತ ಅವರ ಅವೆಲ್ಲ ತೂಲೆ ನಿಕ್ಲು ತುಲೆ ಈತ್ ಪೂರ ನಮಕ್ ಬೋಡು. ಅಂಚನೆ ಒಂಜಿ 100 ಗ್ರಾಮ್ ಕಸ್ಕಸಲ ಬೋಡು. ಯಾನು ಇತ್ತೆ ಆಲ್ರೆಡಿ ಒಂದು ಮೆತ್ತದ ಮರ್ದು ಅಪ್ಲೋಡ್ ಮಲ್ತದೆ ಅವೆಲ್ಲ ತೂದಿ ಜನ ಖಂಡಿತ ಅವರ ತೂಲೆ ತುಲೆ ಇತ್ತೆ ತಾರಾಯಿ ಪೆರೆ ಒಂದುಲ್ಲೆ ಫಸ್ಟ್ ಯಾನು ತಾರಾಯಿ ಪೆರೆದ್ದಿ ಒಂಬೆ ಕಾವು ಬಿಡ್ಚಿ ಖಾಲಿ ನಮ್ಮ ಕೈಟ್ ಬೊಲ್ದು ಭಾಗ ಮಾತ್ರ ಬೋಡು ಕಾವು ಬರಿಯರೆ ಬಲ್ಲಿ ಪೆರೆದ್ದಿ ಒಂಡೆ. ಇತ್ತೆ ಬೆಳ್ಳುಳ್ಳಿ ಎಲ್ಲ ಸಣ್ಣ ಕಟ್ಟು ಮಲ್ತದಿ ಒಂಡೆ ಅಂಚನೆ ತಾರಾಯಿ ತುಲೆ ಬೆಳ್ಳುಳ್ಳಿ ತಾರಾಯಿ ಬೊಕ್ಕ ನೀರುಳ್ಳಿಲ್ಲ ಕಟ್ ಮಲ್ತದು ದಿವೊಂಡೆ 1 kg ನೀರುಳ್ಳಿನ ಕಟ್ ಮಲ್ತದು ದಿವೊಂಡೆ. ಇತ್ತೆ ನಮ್ಮ ತುಲೆ ಒಂದು ಇಪ್ಪಡು ಸೈಡ್ಗೆ ಇದು ಒಂಜಿ ಬಾಣಲೆಗೆ ಯಾನು ಕಸ್ಕಸ್ ಪಾಡ್ದು ಮೀಡಿಯಮ್ ಫ್ಲೇಮ್ಡ್ ಮಧ್ಯಮ ಉರಿಟ್ಟು ಫ್ರೈ ಮಲ್ಪೆ ಕರ್ಚರೆ ಬಲ್ಲಿ ತುಲೆ ಇಂಚನೆ ಶೋಕು ಫ್ರೈ ಮಲ್ಪುಡು ಅವು ಬ್ರೌನ್ ಕಲರ್ ಬರ್ಪುಂಡು ಬೊಕ ಪರಿಮಳ ಬರ್ಪುಂಡು ಆತನಾಗ ನಮ್ಮ ಒಂದೇನು ಬಂದ್ ಮಲ್ತು ಗ್ಯಾಸ್ ಒಂಜಿ ವಾಟಿಗೆ ದೆತ್ತಿ ಒನ್ಗ. ಇತ್ತೆ ನಮಕ್ ಮನ್ನಾರ್ ಮಲ್ಪರೆ ಒಂದು ಪೂರ ಸಾಮಾನ್ ಬೋಡು ಅವೇನು ನಮ್ಮ ದೊಂಬಿತ್ತಂಡ ದೊಂಬುಡು ದಿವೋಲಿ ಇತ್ತೆ ಮರಿಯಲ್ಲ ದೊಂಬಿಜ್ಜಿ ಅಂಚೆ ಅನ್ ಮುಲ್ತುಲೆ ಪೂರ ಬಣ್ಣಲೆಗೆ ಪಾಡ್ದು ಚೂರು ಬೆಚ್ಚ ಮಲ್ಪೆ ಜೀರಿಗೆ ಎಡೆ ಮುಂಚಿ ಮೆತ್ತೆ ಓಮ ಇತ್ತೆ ಕೊತ್ತಂಬರಿ ಅಂಚನೆ ಸಾಸಿವೆ ಈತ ಬಗ್ಗೆ ಮಾತ್ರ ನಮ್ಮ ಇತ್ತೆ ಫ್ರೈ ಮಲ್ತದ್ದು ಒಂದು ಮನ್ನಾರ್ ಮಲ್ಪರೆ ಬೋಡಂಡ ಸಾಸೈಲ ಪಾಡೋನೊಲಿ ಮೂಲಿಯನ್ ಸಾಸೈ ಪಾಡ್ದೆಜಿ ಸಾಸೈಲ ಒಂಜಿ 50 ಗ್ರಾಮ್ ಪಾಡೋಲಿ ಒಂದೇನೊಂಜಿ ರೆಡ್ಡೆರ್ದು 3 ನಿಮಿಷ ಬಣ್ಣಲೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ 3 ನಿಮಿಷ ರೆಡ್ಡೆರ್ದು 3 ನಿಮಿಷ ಇಂಚೆ ಫ್ರೈ ಮಲ್ಪುಡು. ಇತ್ತೆ ಯಾವೊಂದು ಏನೊಂದೇನೊಂಜಿ ಪ್ಲೇಟಿಗೆ ದೆತ್ತಿ ಒನ್ವೆ ಅವು ಅರತ್ತಿ ಬೊಕ್ಕ ನಮ್ಮ ಒಂದೇನು ಪೊಡಿ ಮಲ್ಪುಗ. ಇತ್ತೆ ಅವೇ ಬಾಣಲೆಗ್ ಯಾನ್ ತುಲೆ ಒಂದು ಚೌಲಿ ಅವರೇ ನಮ್ಮೊಂದು ಸೈಡ್ ದೀಕ ಬೊಕ್ಕ ಪೊಡಿ ಮಲ್ಪರೆ ಉಂಡು. ಇತ್ತೆ ಅವೇ ಬಣ್ಣಲೆಗೆ ಯಾನು ಬಜ್ಜಿಲ್ 4 ಕಪ್ ಯಾನೊಂದು ಮಲ್ಲ ಬಣ್ಣಲೆ ದಿತ್ತೊಂದೆ ಅಂಚೆ ಒಂದು ಯಾನು ಹೊರಟೆ ಪೂರ ಬಜ್ಜಿಲ್ ಪಾಡ್ದು ಪೊತ್ಪೊನ್ವೆ ನಿಕ್ಕುಲ್ ಬೋಡಂಡ ಎಲ್ಲೇ ಪಾತ್ರ ದೆತ್ತೊಂದುಂಡ ಒಂತೆಂತನೇ ಪಾಡ್ದು ಪೊತ್ತೊನ್ಲೆ ಸ್ಲೋ ಫ್ಲೇಮ್ ಮೀಡಿಯಮ್ ಫ್ಲೇಮ್ಡೆ ಪೊತ್ಪೊಡು ಪೂರ ಒಂಜೇ ಲೆಕ್ಕ ಪೊತ್ಪೊಡು ಕಲರ್ಲ ಬ್ರೌನ್ ಬರೋಡು. ಒಂದು ನಮಕ್ ತಿಂಗೊಲ್ ಗಟ್ಲೆ ದಿಂಡೆಲ್ಲ ಹಾಳು ಆಪುಜಿ ಅಂಚ ಪೆದ್ದೊಲ್ದಿ ಮರ್ದು ಪಂಡ ಅಂಚನೆ ನಮ್ಮ ಹೊರ ಮಲ್ತಂಡ ಗಡಿ ಮಲ್ಪುಜಿ ಹೊರನೇ ಮಲ್ಪುನ ಅವೇನು ಮಸ್ತ್ ತಿಂಗೋಲ್ ಗಟ್ಲೆ ದೀಪೇರು ಪಿದಾಯೆ ದೀಪುನು ಫ್ರಿಜ್ ಇಡತ್ತು ಆಂಡಲ ದಾಲ ಹಾಳಾಪುಜಿ ದಯ ಪಂಡ ಒಂದೇನಾತೆ ತಾಳ್ಮೆಡ್ ಸ್ಲೋ ಫ್ಲೇಮ್ಡ್ ಫ್ರೈ ಮಲ್ತದು ಪೂರಾ ವಸ್ತುನ್ಲ ನಮ್ಮ ಆಯ್ನಾತ್ ಸಾವಧಾನಡು ಮಲ್ಪೇರು ಮರ್ದನ ಅಂಚ ಅದೊಂದು ದಾಳ ಹಾಳಾಪುಜಿ ಒಂಜಿ ತಿಂಗೋಲ್ ದಿಂಡಲ ತಾರ ಇಲ್ಲ ಅಂಚನೆ ನಿಕುಲು ಮೂಜಿಗಡಿ ತಾರ ಇಲ್ಲ ಅಂಚನೆ ತುಲೆ ಪೊತ್ಪೊಡು. ಈ ಮರ್ದ ಮೂಜಿಗಡಿ 5 ಗಡಿ 7 ಗಡಿ ಅಂಚ ಮಲ್ಪುನು ಮುಗುಳಿಡು ಯಾನ್ ಮೂಲು ಮೂಜಿಗಡಿ ಮಾತ್ರ ನಿಕ್ಲೆ ತೊಯ್ಪರೆಗೋಸ್ಕರ ಮಲ್ತನ
ತುಲೈತೆ ಒಂದುಲ್ಲ ತಾರೆ ಫ್ರೈ ಆಂಡ್ ಒಂದೆಲ್ಲ ಒಂಜಿ ಪಾತ್ರೆಗ್ ದೆತ್ತಿವಂಗ ಅಂಚನೆ ಪೂರಾ ವಸ್ತುಲ ನಮ ಫಸ್ಟ್ ಫ್ರೈ ಮಲ್ತದು ದೀವನೋಡು. ಇತ್ತೆ ನಾನು ಬೆಳ್ಳುಳ್ಳಿ ಫ್ರೈ ಮಲ್ಪರೆಗೆ ಒಂತೆ ನೆಯ್ ಪಾಡ್ಬೆ. ಸಣ್ಣ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿಲ್ಲ ಅಂಚನೆ ಮೀಡಿಯಮ್ ಫ್ಲೇಮ್ಡ್ ಕಲರ್ ಕಂದು ಬಣ್ಣ ಬರ್ಪಿನಡೆ ಮುಟ ಫ್ರೈ ಮಲ್ಪೊಡು. ದುಂಬು ಪೂರ ಪೆದ್ದೊಲ್ದಿ ಮರ್ತ್ ನಮ್ಮ ಹಳ್ಳಿಡ್ ಪೂರ ಖಂಡಿತ ನಮ್ಮ ತುಳುನಾಡಂತೂ ಪೆದ್ದೊಲ್ದಿ ಮರ್ದ್ ಮಲ್ಪುವೆರೆ. ಅವೊಂಜಿ ಮಲ್ಪುನನೆ ಒಂಜಿ ಖುಷಿಯೇ ಬೇತೆ ಪೆದ್ದಿನಪ್ಪಗ. ತುಲೆ ಇಂಚನೆ ಒಂದು ಬೆಳ್ಳುಳ್ಳಿಲ ಫ್ರೈ ಆಂಡ್ ಒಂದೆಲ್ಲ ಒಂಜಿ ಪ್ಲೇಟ್ಗ್ ದೆತ್ತಿವನ್ಗ. ತುಲೆ ನೆಕ್ಸ್ಟ್ ಏನು ಕೂಡ ಒಂಚೂರು ನೆಯ್ ಪಾಡೋನ್ವೆ ಮಗ ನೀರುಳ್ಳಿನ ಫ್ರೈ ಮಲ್ಪುಗ. ನೀರುಳ್ಳಿಗೆ ಮಸ್ತ್ ನೆಯ್ದಲ್ಲ ಬೋಡೊಂದಿಜ್ಜಿ ಐತೆ ಒಂತೆ ಪಾಡ್ವೆನು ಒಂಜಿ ಕೊಂಡೆದತ್ತು ಪಾಂಡ ಯಾರು ಅವು ಬೊಕ್ಕ ಇತ್ತೆನ್ನಿಕ್ಲೆಗ್ ಅವು ದಪ್ಪ ತೋಜು ನೆಯ್ಯ್ ಐಕ್ ತಾಗಜಿಂದ ಆಂಡ್ ಅವು ಫ್ರೈ ಆವೊಂದು ಪೋಯ್ಲಕ್ಕನೆ ನೆಯ್ಯಿನ ಬುಡ್ಪುಂಡು ನೀರುಳ್ಳಿ ಒಯ್ತೊನುಜಿ. ತುಲೆ ನೆಟ್ ಈತುಂಡು ಯಾರು ಒಂದು ಫ್ರೈ ಆವೊಂದು ಪೋಯ್ಲಕ್ಕನೆ ನೆಯ್ ಮಿತ್ತು ಬರ್ಪುಂಡು ನೆಯ್ ಒಯ್ತೊನುಜಿ ನೀರುಳ್ಳಿ. ನಮ್ಮ ಇತ್ತೆ ನೀರುಳ್ಳಿನ ಮಾತ್ರ ಫಾಸ್ಟ್ ಫ್ಲೇಮ್ಡ್ ಫ್ರೈ ಮಲ್ಪೊಲಿ. ನೀರುಳ್ಳಿ ಪಕ್ಕ ಫ್ರೈ ಆಪುಜಿ ಅಂಚ ಒಂದೇ ನೀರುಳ್ಳಿ ನಾನು ಫಾಸ್ಟ್ ಫ್ಲೇಮ್ಡ್ ಫ್ರೈ ಮಲ್ತೊಂದುಲ್ಲೆ. ನಿಕುಲ್ ಬೋಡಂಡ ನೆಯ್ ಇಜ್ಜಿ ಜಾಸ್ತಿ ಆಪು ಇಜ್ಜಿಂದಂಡ ತಾರದೆಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ನಿಕ್ ನೀರುಳ್ಳಿ ಫ್ರೈ ಮಲ್ಪರೆ. ಯಾನ್ ಮೂಲ್ ಪೆದ್ದೊಲ್ದಿ ಮರ್ದತ ಅಂಚ ಪೂರ ನೀಟೇ ಮಲ್ತು ತೋಜ್ಪವೊಂದುಲ್ಲೆ. ನೆಯ್ಟ್ ಮಲ್ತಂಡ ಟೇಸ್ಟೆಲ್ಲ ಜಾಸ್ತಿ ಅಂಚನೆ ಸಂಪುಲ ಬೊಕ ಒಂದೊಂತೆ ಮರ್ದ್ ಪೆದ್ದೊಲ್ದಿ ಕೊರ್ಪುನ ಮರ್ದ್ ಒಂದು ಹೀಟ್ ಒಂಥರ ಐಕ್ ನೆಯ್ ಪಾಂಡ ಆತೆ ಅವು ಆತೆ ಸಂಪು ಬ್ಯಾಲೆನ್ಸ್ ಆಪುಂಡು. ಪೆದ್ದೊಲ್ದಿ ಮರ್ದನ್ ಜಾಸ್ತಿ ನೆಯ್ಟೇ ಮಲ್ಪುನ ತುಲೆ ಇಂಚನೆ ಬ್ರೌನ್ ಆವೊಂದು ಬತ್ತಂಡೊಂದು ಇಂಚನೆ ನಮ್ಮ ನೀಟಾದ ಫುಲ್ ಬ್ರೌನ್ ಆವೊಡು. ಒರಾನೆ ನಿಕ್ಕಲು ಆಪುಜಿಂದ ನನ್ನೊಂಜಿ 2 ಸಲ ಫ್ರೈ ಮಲ್ಪುಲೆ ತುಲೆ ಫ್ರೈ ಆಂಡ್ ತುಲೆ ನನ್ನೊಂಚೂರು ಫ್ರೈ ಆವಡ್ ಬೊಕ ನಮ್ಮ ಅರ್ಪುಗ ತುಲೆ ಇದು ಯಾವ ಒಂದೇನು ತುಲೆ ಇಂಚೆ ಅನಿತ ಒಂಜಿ ಪುಂಟೊನ್ವೆ ಐಟ್ ನೆಯ್ಯಿ ಎತ್ತುಂಡು ತುಲೆ ಇಂಚೆ ಪುಂಟುಂಡ ನಮ್ಮ ಪಾಡ್ದನ ಆತೆ ಒಂಜಿ 40% ನೆಯ್ಯಿ ಐಟೆ ಒರಿದೇ ಉಂಡು ನಮ್ಮ ಎತ್ತು ಪಾಡ್ದನ ಐತ ಇತ್ತೆ ಒಂಜಿ ಪ್ಲೇಟಿಗೆ ದೆತ್ತಿವನ್ವೆ. ಇತ್ತೆ ಒಂದು ನಮ್ಮೊಂಜಿ ಸೈಡ್ ದೀಕ ಒಂದು ನೆಯ್ ಇಪ್ಪಡ್ ಗುಚ್ಚುನತ್ ಅವು ಇಪ್ಪಡ್ ಅಂಚನೆ ಐಟು ಕೂಡ ಬೇತೆ ಮರ್ದು ಮಲ್ಪರೆಂಡು. ಇತ್ತೆ ಫಸ್ಟ್ ಅನ್ಮೂಲೊಂಜಿ ಎಣ್ಣೆ ಕಾಯ್ರೆ ದೀಪೆ ತಾರೆದೆಣ್ಣೆ ಒಂದು ನಮ್ಮ ಬೆಚ್ಚವರೆ ದೀಕ ಸ್ಲೋ ಫ್ಲೇಮ್ಡ್ ಇಪ್ಪಡ್. ಇತ್ತೆ ನಮ್ಮ ಪೋದು ಸಾಮಾನ್ ಪೂರ ಪೊಡಿ ಮಲ್ತ್ಕೊಳಕ್ಕ ಎಕ್ಕಡೆ ದೆತ್ತಿತ್ತಾತ. ಇತ್ತೆ ಒಂದು ಚೌಲಿ ಆಂಡ್ ಒಂದೇ ನಮ್ಮೊಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಸಣ್ಣ ಪೊಡಿ ಮಲ್ತು ಕೊನೋಡು. ಇತ್ತೆ ಆಂಡ್ ತುಲೆ ಪೊಡಿ ಒಂದೊಂಜಿ ಪಾತ್ರೆಗೆ ದೆತ್ತಿವನ್ವೆ ಅಂಚನೆ ಯಾನ್ ನಿಕ್ಲೆ ಅರಿ ಪಂದಿತ್ತೆ ಒಂಜಿ ಕಪ್ಪು ಅರಿ ಬೊದುಲ್ಪ ದೀತೆ ಒಂಜಿ ಗಂಟೆ ತುಂಬೊಂದು ಅವೇನಿತ್ತೆ ಸಣ್ಣ ಕಡೆವನು ನೀರು ದೋಸೆದ ಬಂದ ಇಂಚ ನಮ್ಮ ಸಣ್ಣ ಕಡೆಪ್ಪನ ಆತ ಸಣ್ಣ ಕಡೆವನೋಡು ನೀರು ಪಾಡ್ದು ತುಲೆ ಒಂತೆ ನೀರು ಪಾಡ್ಯಾನ ಒಂದೊಂದು ಸಣ್ಣ ಕಡೆದು ಕೊಣಪ್ಪೆ. ಇತ್ತೆ ಸಣ್ಣ ಆಂಡ್ ಒಂದೇನು ನಮ್ಮ ಅವೇ ಪೊಡಿ ಮಲ್ತಿತ್ತ ಮಸಾಮನ್ ಪುರ ಐಕ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಒಂದು ಯಾರಜ್ಜಿ ನೀರು ಗಟ್ಟಿಂಡು ಅಂಚ ನೆಕ್ಕೇತ್ ಬೋಡು ನಮ್ಮ ಪೊಡಿ ಮಲ್ತಿದ್ನ ಐಕ್ ಆತು ನೀರು ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪೊಡು. ನಮ್ಮ ನೆಟೆ ಸಾರ್ನ ದಡ್ಯ ಮಲ್ಪುನ ಗೊತ್ತುಂಡು ಅಂಚ ಸಾರ್ನ ದಡ್ಯದ ಮನೆಟ್ಲ ಆಪುಂಡು ಇಜಿಂಡ ಜಾರಡ್ಲ ಆಪುಂಡು ಇಜಿಂಡ ಬೂಂದಿ ಮಲ್ಪುನ ಇಪ್ಪುಣತ ಐಟ್ಲ ಆಪುಂಡು ನಮ್ಮ ಬೂಂದಿ ಮಲ್ಪುನ ಜಾರಡ್ಲ ನಮಕ್ ಈ ಮರ್ದನ ಸಾರಿಯರೆ ಆಪುಂಡು ತುಲೆ ಒಂದು ಗಟ್ಟಿ ಉಂಡು. ನೆಟ್ಟಿತ್ತೆ ನಾನೊಂಜಿ ಪಾತ್ರೆ ತೋಜವೆ ನೆಟ್ಟೊಂದು ಎಲ್ಯ ಒಟ್ಟೆ ಜಾರ್ದ ನೆಟ್ಟೊಂದು ಪೋಪುಂಡ ತುಕ ನೆಟ್ಟು ಹಾತ್ ಜತ್ತೊಂದು ಇಜ್ಜಿ ಅಪ್ಪಣೊಂದೊಂಚೂರು ಗಟ್ಟಿ ಉಂಡು ನಿಗುಲು ಇಂಚ ತೂಂಡ ಆಂಡು ಒಂಜಿ ಅವೇ ಪ್ಲೇಟಿಗೆ ಪಾಡ್ದು ಅಪ್ಪಗ ನಿಗುಲು ಚೂರು ನೀರು ಪಾಡ್ದು ಅವೇನ ಹದ ಮಲ್ತೊನೊಲಿ ಬೊಕ್ಕ ನಮ್ಮ ಎಣ್ಣೆಗೆ ಬುಂಡ ಆಂಡು ಡೈರೆಕ್ಟ್ ತುಲೆ ಒಂದು ಸರಿ ಆಂಡು
ಯಾರು ಇತ್ತೆ ಎಣ್ಣೆ ಕಾಯಿಡ ತುಕ ಎಣ್ಣೆ ಕಾಯ್ದುಂಡು ಇತ್ತೆ ನೆಕ್ ನಮ್ಮ ಒಂದು ಬುಡ್ಕ ಮನಾರನ್ನು ರೆಡಿ ಮಲ್ತೊನ್ಗ ಉಂದು ಯಾನಿತ್ತೆ ಕೈಟ್ ಫಸ್ಟ್ ಮಲ್ಪೆ ಇಂಚ ತುಲೆ ಕೈಟ್ ಇಂಚ ತಿರ್ಗಂಡಾಂಡು ಅವು ತಿರ್ತಿ ಎಣ್ಣೆಡು ಬೂರೊಂದುಂಡು ತುಲೆ ಅವಿನ ನಮ್ಮ ಮೀಡಿಯಮ್ ಫ್ಲೇಮ್ಡ್ ಮಧ್ಯಮ ಉರಿಟೆ ಕಾಯ್ಪೊಡು ಒರಾನೆ ಹೈ ಫ್ಲೇಮ್ಡ್ ಕಾಯ್ಪುನ ಬುಡ್ಚಿ ದಾಯಪಂಡವು ಶೋಕು ಕಾಯೋಡು ನಿಗುಲು ಬೋಡಾಂಡ ಚೌಂಟುಡ್ಲ ಇಂಚ ಅವಿನ ಸಾರ್ಸವನೊಲಿ ತುಲೆ ಇತ್ತೆ ತುಲೆ ಅವು ಕಾಯುನ ಉಂತಿನಪ್ಪಗ ಇತ್ತೆ ಆಲ್ಮೋಸ್ಟ್ ಆಂಡಂದ ಲೆಕ್ಕ ಒಂದೇನಿತ್ತೆ ನಮ್ಮ ಒಂದು ಪ್ಲೇಟ್ ದೆಪ್ಪುಗ ಒಂದು ಪ್ಲೇಟ್ ಪಾಡ್ನತುಲೆ ಶಬ್ದ ಬರ್ಪುಂಟನ ಒಂಥರ ಅಪ್ಪ ಗೊತ್ತಾಪುಂಡು ಒಂದು ಕ್ರಿಸ್ಪಿ ಆಣಂದು ನಮಕೊಂದು ಕ್ರಿಸ್ಪಿ ಆದ ಬರೋಡು ಇಂಚನೆ ನನ್ನವರೆ ಅಂತಲೇ ಚೌಂಟುಡು ಪಲ್ತು ತೋಜ್ಪಾವೆ ತುಲೆ ಇಂಚನೆ ಮಲ್ತಂಡ ಆಂಡ್ ನಾನು ಒರಿದಿನವೆಲ್ಲ ಅಂಚನೆ ಯಾನ ನೀಟಾದ ಮನಾರ್ ಮಲ್ತೊನ್ವೆ ರೆಡಿ ಮಲ್ತೊನ್ವೆ ಫ್ರೆಂಡ್ಸ್ ಯಾನು ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಲ್ತದೆ ಪ್ಲೀಸ್ ವರ ನಿಕುಲು ಅವೆಲ್ಲ ತೂಲೆ ಬೊಕ್ಕ ನಿಕ್ಲೆ ಎಂಚಾತನಂದು ಪನ್ಲೆ ತುಲೆ ಇತ್ತೆ ಒಂದುಲ ಪಾಡ್ಯ ಒಂದೆಲ್ಲ ಇತ್ತೆ ಕಾಯಿಗೊಡ್ಲೆ ಅವೇ ಪ್ಲೇಟಿಗೆ ದೆತ್ತೊನ್ವೆ ಇಂಚನೆ ಒರಿತಿನವೆಲ್ಲ ಪೂರ ಮಲ್ತು ನೋಡು ನಮ್ಮ ಒಂದೇನು ಪೂರ ರೆಡಿ ಮಲ್ತದ್ದು ಇದಾಯಿ ಬೊಕ್ಕ ನಮ್ಮ ಮರ್ದಗೆ ಪ್ರಿಪರೇಷನ್ ಲಾಸ್ಟ್ ಫೈನಲ್ ಬೊಕ್ಕ ಮಿಕ್ಸ್ ಮಲ್ಪುನ ಪೂರ ಅವೆಲ್ಲ ನಿಕ್ಲು ಹೊರ ತುಂಡ ಖಂಡಿತ ನಿಗುಲು ಒಂದೇನು ನಮಕ್ಕೆ ಮಲ್ಪೊಲಿ ಆತದಲ ಕಷ್ಟ ಹೆಜ್ಜೆ ಆಂಡ ಒಂತೆ ಬೇಲೆ ಜಾಸ್ತಿ ಉಂಡು ಆತೆ ಸುಲಭನೆ ರಪ್ಪ ಆಪುಜಿ ಸುಮಾರು ಪೊರ್ತ ಆಪುಂಡು ಆಂಡ ನಮಕ್ ಖಂಡಿತ ನಿಕುಲು ಸುರು ಮಲ್ಪುನಂಡಲ ಈ ಮರ್ದನ ಖಂಡಿತ ನಿಕ್ಲಿಗೆ ಮಲ್ಪೊಲಿ ಖಂಡಿತ ಹೊರ ಟ್ರೈ ಮಲ್ಪುಲೆ ತುಲೆ ಒಂದುಲ ಆಂಡ್ ಕಾಯಿಂಡು ಒಂದೆಲ್ಲವೇ ಪ್ಲೇಟಿಗೆ ದೆತ್ತಿವನ್ವೆ ಬೊಕ ಒಂಜಿ ಅಳತೆ ಪ್ರಮಾಣ ಪನ್ಪೆನ ಅಳತೆ ಒಂಚೂರು ಹೆಚ್ಚಿ ಕಮ್ಮಿ ಆಂಡಲ ದಾಲ ಆಪುಜಿ ನಮ್ಮ ಮಲ್ಪುನ ಮೇನ್ ಒಂಜಿ 2 ಸಲ ಮಲ್ಪುನಗ ಬೊಕ ನಮಕ್ ಆಟೋಮೆಟಿಕ್ ಅವು ಎಕ್ಸ್ಪೀರಿಯನ್ಸ್ ಆಪುಂಡು ಫಸ್ಟ್ ವರ ನಮ್ಮೊಂದು ಮರ್ದು ಮಲ್ತಂಡ ಒಂದು ಹಾಳಾಪುಂಡು ಅಂಚ ಪಂದ್ ನಮ್ಮ ಮಲ್ತಜಿಂಡ ನಮಕ್ ಗೊತ್ತೇ ಆಪುಜಿ ಫಸ್ಟ್ ವರ ನಮ್ಮ ಮಲ್ಪ ಅಪಗ ಟೇಸ್ಟ್ ಚೂರು ಹೆಚ್ಚು ಕಮ್ಮಿ ಬರು ಆಂಡಲ ಇಂಚನೆ ಮಲ್ತಡ ನಿಗುಲು ಖಂಡಿತ ನಿಕ್ಲ ಮರ್ದು ಕರೆಕ್ಟ್ ಅದು ಬರ್ಪುಂಡು ಮನಾರ್ ಮರ್ದು ಇದು ತುಲೆ ಚೂರು ದುಂಬು ನಮ್ಮ ದೆತ್ತಿದಿತ್ತ ಬಣಲೆ ಐಕೆ ಚೂರು ನೆಯ್ ಪಾಡ್ದು ಅವು ನೆಯ್ ಕೊದ್ದಿ ಚೂರು ಬೆಚ್ಚಾಯಿನ ಕೂಡಲೇ ಬೆಲ್ಲ ಪಾಡ್ಯೆ ನಮ್ಮ ಐಟೆ ಒಂದು ಬೆಲ್ಲನ ಕರಪೌಡು ನೀರು ಪಾಡ್ನು ಬುಡ್ಚಿ ಇದು ಒಂದು ಬೆಲ್ಲ ಕರದು ಒಂಜೇಳೆ ಪಾಕ ಒಂಥರ ಪಾಕ ಬರ್ಪುಂಡು ಮಸ್ತ್ ಪಾಕ ಬುಡ್ಚಿ ಗಟ್ಟಿ ಪಾಕ ಬುಡ್ಚಿ ನಮಕ್ ಒಂಜೇಳೆ ಪಾಕ ಯಾರು ಇತ್ತೆ ಅನ್ನಕ್ಕೆ ಒರಿದಿನ ನೆಯ್ಲ ಪೂರ ಪಾಡ್ಬೆ ನೆಕ್ಕೆ ಅನ್ಮೂಲು ಮೂಜಿಗಡಿ ತಾರೆಗ್ 1/2 ಲೀಟರ್ ನೆಯ್ ಪೂರ ಪಾಡ್ಯೆ ಏನು ಆಲ್ರೆಡಿ ಮೆತ್ತದ ಮರ್ದು ಮಲ್ತದ್ಲ ಪಾಡ್ದೆ ಪೊಣ್ಣು ಪೊಂಜೋನ ಅತ್ತಂಡ ಪೆದ್ದೊಲ್ದಿಗೆ ಒಂದು ಪೂರ ಮರ್ದು ಈ ಮನಾರ್ ಮರ್ದು ಪೂರ ಕೊರ್ದು ಅಯ್ಬೇಕ ಲಾಸ್ಟಿಗೆ ಮೆತ್ತದ ಮರ್ದಲ ಕೊರ್ಪೆರು ಅವಲ ವರ ನಿಕುಲ್ ತೂಲೆ ಖಂಡಿತ ತೂವರೆ ಮರ ಪೊಡ್ಚಿ ಅಂಚನೆ ತುಲೆ ಒಂದು ಕೊದ್ದೊಂದು ಬತ್ತನ್ ತುಲೆ ಸೈಡ್ ಪೂರ ಒಂಥರ ಗುಳ್ಳೆ ಬರೆ ಸ್ಟಾರ್ಟ್ ಆಗಿ ಇಂಚೆ ಒಂದು ಆಯ್ತಾ ಬೆಲ್ಲದ ಮಿತ್ತು ಬೊಲ್ದು ಕಲರ್ ಬರೆ ಒಂಥರ ಬರೆ ಸ್ಟಾರ್ಟ್ ಅನ್ ಬೊಲ್ದುದ ಅಪ್ಪಾಗ ನಮ್ಮ ಆಂಡೊಂದು ಲೆಕ್ಕ ಇತ್ತೆ ಒಂದೇನು ಪೂರ ನಮ್ಮ ಫ್ರೈ ಮಲ್ದಿತ್ತಿ ನಾವೇನು ಪೂರ ನಿಕ್ಕ ಒಂಜೊಂಜೆ ಪಾಡ್ದು ಮಿಕ್ಸ್ ಮಲ್ತ ನೋಡು ನೆಕ್ ನಮ್ಮ 2 ಜನ ಇತ್ತನ ಮಸ್ತ್ ಲ್ಯಾಕ್ ಆಪುಂಡು ದೇಪಂಡ ಒರಿ ಇಂಚ ಪಾಡೊಂದಿಪ್ಪನ ನಮ್ಮ ಒರಿಯಾಗ ಮಗ್ತೊಂದಿಪ್ಪೊಲಿ ನಿಕ್ಲು ಹೊರಾಂಡ ಒರಿಯೇ ಆಂಡ ಸ್ಲೋ ಫ್ಲೇಮರ್ದು ಇದೆ ಮಲ್ಪಲೆ ಮೀಡಿಯಮ್ ಫ್ಲೇಮ್ ಬುಡ್ಚಿ ಇತ್ತು ತುಲೆ ನೀರುಳ್ಳಿಲ ಪಾಡ್ಯ ಕಸ್ಕಸ್ ಬೆಳ್ಳುಳ್ಳಿ ಪೂರ ಪಾಡ್ದಾಂಡು ಒಂದೇನೈತೆ ಮಿಕ್ಸ್ ಮಲ್ಪುಗ ಒಂದು ಚೂರು ಮಿಕ್ಸ್ ಆಯನೆ ಗೋಡ್ಲೇನೆ ಗ್ಯಾಸ್ ಬಂದ್ ಮಲ್ಪುಲೆ ಗ್ಯಾಸ್ ಬಂದ್ ಮಲ್ತದು ಬೊಕ ಮನಾರ್ ಪಾಡ್ಲೆ ನಮ್ಮ ಮನಾರ್ ಕಾಯ್ತಿತ್ತ ಅವೆಲ್ಲ ಪಾಡ್ನ ಆಂಡದುಲೆ ಒಂದೇನು ಪಾಡ್ದು ಮಾತ್ರ ನಿಗುಲು ಕಂಟಿನ್ಯೂ ಆದ ಮಿಕ್ಸ್ ಮಲ್ಪೊಡು ಒಂದೇನು ಇಂಚನೆ ಬುಡಿಯಾರ್ಡ ಬೆಲ್ಲ ಉಂಡತ ಅವು ನಮ್ಮ ಪಾಕ ಆದಿತ್ತನು ಅವು ಅಡಿಗೆ ಗಟ್ಟಿ ಆಪುಂಡು ಬೊಕ ನಿಕ್ಲೆ ಅವು ಮಕ್ಪರೆ ಆಪು ಜೈಕ್ ಫಸ್ಟಿಗೆ ತುಲೆ ಇಂಚ ನೀಟಾದ ಒಂತೆ ಚೌಲಿ ಆನೆಟ ಫುಲ್ಲು ಚೌಲಿ ಆನೆಟ ಮಕ್ಪೊಡೊಂದು ಆಲೇಜಿ ಒಂತೆ ಚೌಲಿ ಆವಡು ಬಣಲೆ ಐತೆ ಬೆಚ್ಚೊಂಡು ಅವು ಒಂತೆ ಚೌಲಿ ಆನೆಟ ಒಂಜಿತೆ ಬಣಲೆ ಜಾದಿ ಇದು ನಮ್ಮ ಒಂಜಿ 1/4 ಗಂಟೆ ಇಂಚನೆ ಮಿಕ್ಸ್ ಮಲ್ಪೊಡು ನಮ್ಮ ಬಣಲೆ ಒಂತೆ ಚೌಲಿ ಆವಡು
ನಿಗುಲು ಇತ್ತೆ ಇಂಚೂರು ಮಿಕ್ಸ್ ಮಲ್ತದ ಇದು ಮಿನಿ ಬೊಡಾಡಿದ ಪಂಡ ಗಟ್ಟಿ ಆಪುಂಡು ಬೆಲ್ಲ ಅಲ್ಪ ಅಲ್ಪನೇ ಗಟ್ಟಿ ಆದು ಉಂತುಂಡು ಐಕ ತುಲೆ ನಿಗುಲು ಒಂಜಿ 1/4 ಗಂಟೆ ಇಂಚ ಮಿಕ್ಸ್ ಮಲ್ತದ ಬೊಕೊಂಜಿ ಒಂತೆ ಪೊರ್ತು ಬುರ್ದು ಕುಡೋರ ಮಿಕ್ಸ್ ಮಲ್ಪಲೆ ಮಿಡ್ಲು ಮಿಕ್ಸ್ ಮಲ್ತೊಂದು ಎಪ್ಲೆ ಇಂಚ ತುಲೆ ಒತ್ತೆ ಒಂದು ಆಂಡ್ ಒಂಜಿ 1/4 ಗಂಟೆ ಮಿಕ್ಸ್ ಮಲ್ತಾಂಡು ಒಂತೆ ಪೊರ್ತು ಬುಡಿಯೆ ಇದು ಕೂಡ ಹೊರ ಬತ್ತದ ಕೂಡ ಮಿಕ್ಸ್ ಮಲ್ತೊಂದುಲ್ಲೆ ನಾನೊಂಜಿ 2-3 ಗಂಟೆ ಬುಡ್ದಾನ ಒಂದು ಶೋಕು ಪೊಡಿಯಾದ್ ಬರ್ಪುಂಡು ನಮ್ಮ ಮನಾರ್ ಮರ್ದ್ ತುಯರತ ಫ್ರೆಂಡ್ಸ್ ಏತ್ ಸುಲಭ ಉಂಡು ಮಲ್ಪರೆಗ್ ಬಾರಿ ದಾಲ ಬಂಗ ಇಜ್ಜಿ ಅಣ್ಣೊಂತೆ ಟೈಮ್ ದೆತ್ತೊಂಬಣ್ಣೊಂದು ಆತೆ ಖಂಡಿತ ಮಲ್ಪೊಲಿ ನಿಕ್ಲೆಗ್ ತುಲೆ ಒಂಜಿ 2-3 ಗಂಟೆ ಆಯ್ಬಕ ಏತ್ ಶೋಕು ಪೊಡಿಯಾದ್ ಬತ್ತುಂಡು ಇತ್ತೆ ನಮ್ಮ ಉಂದೇನು ಒಂಜಿ ಡಬ್ಬೊಡು ಜಿಂಜಾದಿಂದ ತಿಂಗೊಲು ಗಟ್ಲೆ ದಿಂಡಲ ದಾಲ ಹಾಳಾಪುಜಿ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡಂದೆನ್ನುವೆ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರೆ ಮರಪೊಡ್ಚಿ ಅಂಚನೆ ಕಮೆಂಟ್ ಮಲ್ತದ ಪನ್ಲೆ ನಿಕುಲ್ ಕಮೆಂಟ್ ಮಲ್ತ ನಿಂಗೆ ಮಸ್ತ್ ಪ್ರೋತ್ಸಾಹ ಆಪುಂಡು ನಿಕ್ಲೆ ಪೂರಗ್ಲೆಲ್ಲ ಈ ಎನ್ನ ವಿಡಿಯೋ ತುಯ್ನೆಕ್ ಧನ್ಯವಾದ.